ಅಂಚ ಐತೆಂಕಿಲ್ ಮೀನು ಸಿಗ್ಬೋದಲ್ಲ ಬಲೆ ಪೊಯ್ ಪೊಯ್. ರಾಮ ಸೇತುವೆಯನ್ನು ನಾನು ಪುನಃ ಕಟ್ಟುವೆ, ಕಪಿ ಸೈನ್ಯ ಒಂದು ನನ್ನ ಬಳಿ ಇದೆ. ನಮ್ಮ ಏಪ ಐಫೋನ್ ದೆಪ್ಪುನ್ ಏಪ ಏಪ ಅನು ಏಪ ನಡತೊಂದು ಪೋಂದಿಲ್ಲ. ಆ ಕೊಡಿ ತೋಜ ಅಲ್ತಿರ್ ನಡತೊಂದು ಬರ್ತೀನಿ ಎಂಕಿಲ್ ನನಲೇ ಐತದೀಜ. ಮೋಲು ಮಿನಿ ಬೀಚ್ ಬಂದು ಓಡೆ ಮಲ್ಲ ಉಗಾಂಡಾಗಲೇ ತೊಂದು ಪೋಂದಿಲ್ಲ, ದೇವರಿಗೆ ಗೊತ್ತು. ಗೈಸ್ ಗೈಸ್, ನಾವು ಫೈನಲಿ ಎತ್ಯ ತುಲೆ ತುಲೆ ನಮ್ಮ ಬೀಚ್ ಬೀಚ್ ನಿಗ್ಲಿಗೆ ಏನೇನೋ ಸ್ಟೋರಿ ಬಂತೈತಾ ಹೆಂಗೆ ನೀರು ಅವು ಸತ್ಯ ಒಂದಿಜ್ಜಿ ಅವು ತಾರ ಗುರುಗುರ ಒಂದು ಎಂಕಿ ಚಂಡಿ ಮುದ್ದೆ. ಗೈಸ್, ಎಂಕಿಲ್ ವಾಕ್ ನೆಟ್ ಜೋರ್ ಬರ್ಸ ಬರ್ತೀನಿ ನನ್ನ ಅರ್ಥ ಒಂದು ಎಂಕ್ಲೆಗ್ ಒಂದು ಐದು ಕಡ್ಡೆ ಉಂಡು. ಎನ್ನ ಚಪ್ಪಲ್ ಪ್ಯಾಂಟ್ ಮಾತು ನಾ ಇರ್ದು ಕಡ್ಡೆ ಹತ್ತಿನ ಮಾರೆ. ಪೋಂದುಲ್ಲ, ಒಂಜಿ ಹೇರ್ ಆಯಿಲ್ the reveal ಕೊರ್ರೆ ಎತ್ತಂಡು ತೂವರ್ ನಿಕಲ್ ಮಾತ ವೀಡಿಯೋ ಮಂತಲಾಂಡ ಎಲ್ಲ ನಿಕ್ಲಿಗೆ ಆ ವೀಡಿಯೋ ತೂಯರ ತಿಳ್ಕೊಂಡು. ಹಾಯ್, ಹಲೋ, ನಮಸ್ಕಾರ. ಯಾನಿಕ್ ಮೋಕಿದ ತುಳುನಾಡು Jeevitha. Welcome to my channel Jeevitha Birwas Tulu talks. So ಯಾನ್ ಓಲು ಉಲ್ಲೆ ಪಂಜನದುಲ್ಲ ಪಿರ ಒಂಜಿ ಎಡ್ಡೆ ಸೀನರಿ ಉಂಡು. ಯಾನ್ ಬೈದಿನಿ ಅಪೇಕ್ಷಣೆ ಇಲ್ಲಡೆ ನಿಕ್ಲು ಬರಣಿ ತೂದಿ ಬರಂದು ಮತ್ತೆ ಸೀನ್ ಮಾತ್ರ ರೆಕಾರ್ಡ್ ಮಂದಿಜ್ಜಿ ನಮ. ಸೊ ಇತ್ತೆ ಅಲ್ಲೆಲ್ಲ ದಾಯ ಬೈದಿನಿ ಪಂಡ ನಿಕ್ಲು ಕೋಡದ ವ್ಲಾಗ್ ತೂದಿಪ್ಪರು. ಎಂಕಂತೂ ಮಸ್ತ್ ಖುಷಿ ಆತಂಡು. ಅವಳ ಕಲಾರತ್ನ ಜೀವಿತ ಕುತ್ತಾರ್ ನನ ಯಾನ್ ಮಸ್ತ್ ಖುಷಿ. ಒಂಜಿ ಎಡ್ಲೆ ಟ್ಯಾಲೆಂಟಿಗೆ ಈತೊಂಜಿ ಸಪೋರ್ಟ್ ತಿಕ್ಕುನಾಗ ಮಸ್ತ್ ಖುಷಿ ಆವೊಂದುಂಡು. ಅಂಚ ನಿಕ್ಲೆಗ್ಲ ಖುಷಿ ಆದಿಪ್ಪು ಪಂದ್ ಎನ್ನುವ ಯಾನ್. ಮಸ್ತ್ ಗೆಸ್ ಮಂತಿತ್ತಾರೆ ನಿಕ್ಲು. ಅಂಚನೆ ನಮ್ಮ ಕವಿತಾ ಅಕ್ಕನ್ ತಿಕ್ಕದಿತ್ತ, ಎಂಕಂತೂ ಖುಷಿ ಅಣ್ಣಾರೆ ಮೀಟ್ ಅದ. ಅಂಚನೆ ಹೀತು ಆರ್ಲ ತಿಕ್ಕದಿತ್ತೇವೆ. ಸೊ ನಿಕ್ಲೆಗ್ಲ ಖುಷಿ ಆದಿಪ್ಪು ಪಂದ್ ಎನ್ನುವೆ. ಅಂಚನೆ ಕವಿತಾ ಮಾನಿಯರ್ನ ಕೋಡದ ನೆಟ್ ಡಿಸ್ಕ್ರಿಪ್ಷನ್ ಕೊರ್ದಿಪ್ಪು ಯಾನಾರ್ನ ಲಿಂಕ್ ಇನ್ನಿಲ್ಲ ಕೊರ್ದಿಪ್ಪು, ಫಾಲೋ ಮನ್ಪ್ಲೆ ಆತೆ ಪನ್ಪುನಿ. ಎಸ್, ಇನ್ನಿದಾಯ ಪೋದುಲ್ಲ ಪಂಡ ಒಂಜಿ ಮಿನಿ ಬೀಚಿಗೆ ಪೋರುಂಡು. ಬಲೆ ಬಲೆ. ಸೊ ಗೈಸ್, ಯಾನ್ ಅಪೇಕ್ಷಣ ಲಡುಲ್ಲ ಎತ್ತದಾಂಡ ಎಂಕಲ್ ಎಂಕಲ್ನ ಎತ್ತದು ಶೋರ್ಮಾ ತಿಂದು ಜ್ಯೂಸ್ ಪರ್ದು I ಬೊಕ್ಕ ಒನಸ್ ಮಂತ್ಲಾಂಡ್, ಬಟ್ ವೀಡಿಯೋ ಪರ ಮರತ್ ಪೋಂಡ್. ಸೊ ಅಪೇಕ್ಷೆ ಮುಲ್ಪುಲ್ಲದು. ಸೊ ಅಪೇಕ್ಷಣ ಪೊಪ್ಪ ಆಯ್ ಪಲ್ನೆ, ಹಾಯ್ ಪಲ್ನೆ. ಹಾಂ, ಅಪೇಕ್ಷಣ ಪೊಪ್ಪಾವು. ಅಂಚ ಐತೆ ಎಂಕಲ್ ಮೀನು ಸಿಗ್ಬೋದಲ್ಲ ಬಲೆ ಪೊಯ್ ಪೊಯ್. ಅನುಲಲ್ಲ ಅನು, ಹಾಯ್ ಪನ್ ಪೋಯ್ನಮ್ಮ. ಗೊತ್ತು ಜೆಂಚುಡು ಪಂದ್ ಯಾ ಫಸ್ಟ್ ಟೈಮ್ ಪೋಪುಂಡು. ನಮ್ಮ ಬೇಗ ಪೋದು ಬರ್ಕ. ಅಂಚನೆ ನಮ್ಮ ಕುಡಂಚು ಕೊಡಿಗೆ ಪೋರುಂಡು ಓಡೆ ಪಂದು ಬೊಕ ಪನ್ಪೆ. ಯೂಟ್ಯೂಬರ್ ಮೀಟ್ ಆರುಂಡು ಪಕ್ಕದಲ್ಲತ್ತು. ಏರ್ ಯೂಟ್ಯೂಬರ್ ದಾದ ಇಂಚಿನ ಪಂಡ ನಿಕ್ಲೆ ಬೊಕ್ಕ ಗೊತ್ತಾಪುಂಡು. ಎಸ್, ನಮ್ಮ ಅಪ್ಪೋಯ್. ಎಸ್ ಗೈಸ್, ಎನ್ನ ಕಪಿಸೈನ ರೆಡಿ ಉಂಡು. ಎಸ್, ರಾಮ ಸೇತುವೆಯನ್ನು ನಾನು ಪುನಃ ಕಟ್ಟುವೆ, ಕಪಿ ಸೈನ್ಯ ಒಂದು ನನ್ನ ಬಳಿ ಇದೆ. ಪುಚ್ಚ ಬೋಟ ಗೈಸ್, ಪುಚ್ಚ ಮಕ್ಕಳೆಲ್ಲ ಪುಚ್ಚದ ರಾಶಿ ಉಂಡು. ಸೊ ಪ್ಲೇಸ್ ತೋಲಿ ಅಂಚ ಉಂಡು ಬಂದು ಹ್ಯಾಪಿ ಮಿತ್ತುಲ್ಲೆ. ಸೊ ರೆಡಿಯಾ ಗೈಸ್ ಪೋಯಾರ ಮಿನಿ ಬೀಚಿಗೆ? ಎಂಕಲ್ ಪ್ರಿಪ್ರೇಷನ್ ಮಂತ್ ಮತ್ತು ಕೊಡೆ ಮತ್ತು ಪತ್ತೊಂದು ಎಂಕಲ್ ಪೋಂದಿಲ್ಲ ವ್ಲಾಗ್ ಶೂಟ್ ಮನ್ಪೆರೆ ಗೊತ್ತು ಜಿ. ಯಾನ್ ಫಸ್ಟ್ ಟೈಮ್ ಪೋಪುನು. ಸೊ ದಾದ ಪಂಡ ಮುಳ್ಳು ಡಲ್ಲು ತೋಜೊಂದುಂಡು ಮಸ್ತ್. ನಮ್ಮ ಏಪ ಐಫೋನ್ ದೆಪ್ಪುನ್ ಏಪ ಏಪ ಅನು ಏಪ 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 ಗೊತ್ತಿಜ್ಜಿ, ಟೈಮ್ ಬಂದಾಗ. ಟೈಮ್ ಬನ್ನ ದೇವೇರೆತ್ತಾನಗ ಮೇನ್ ಆದ ಕೋಡದ ಬ್ಲಾಗ್ ನಿಕ್ಲಿಗೆ ಇಷ್ಟ ಆತನ ಇನಿ ಕಮೆಂಟ್ ಮಂತ್ ಪನ್ಲೆ ಎಂಕ್. ಎಂಕಂತು ನಿಜ ಎಂಕ್ ಅವೆನ್ ತುಯಿನಾತ್ ಯಾರೊಂದಿಜ್ಜಿ. ಎನ್ನ ಇನ್ಸ್ಟಾದ ಪೇಜ್ದ ಪುದರ್ ಜೀವಿತ ಕುತ್ತಾರ್ ಪಂದ. ಅಂಚನೆ ಜೀವಿತ ಬಿರ್ವಸ್ ತುಳು ಟಾಕ್ಸ್ ಪಂದ ನಿಕ್ಲ್ ಇನ್ಸ್ಟಾ ನಾಡಿಂದಲ್ಲ ನಿಕ್ಲಿಗೆ ತಿಕ್ಕೊಂಡು ಅಡೆ ಪೋದು ನಿಕ್ಲ್ ಎನ್ನ ಪೋಸ್ಟ್ ಮಾತ ತೂದು ಲೈಕ್ ಮನ್ಪ್ಲೆ. ಅಲ್ಪಲ ಪೋಸ್ಟ್ ಮಂದೆ ಒಂಜೆನ ಲೈಫ್ ಜರ್ನಿದ ವೀಡಿಯೋನೇ ಒಂಜಿ ಮಂದೆ ನಿಕ್ಲ್ ತೂದಿಪ್ಪರು. ಅಂಚ ನಿಕ್ಲ ಸಪೋರ್ಟ್ ಮಸ್ತ್ ಬೋಡು. ಸಪೋರ್ಟ್ ಇತ್ತಿನ ದಾದಲ ಮನ್ಪೋಲಿ. ಅಂಚ I ಬೊಕ್ಕ ಎಸ್, ನಾವು ಪೋಯ್ ಪೋಂದು ಪೋಂದು ಪಾತಿರ್ಗ. ಕಂಡ ತೂವೊಲಿ ಒಂಜಿ ಒಂಜಿ ದುಂಬು ಎನ್ನ ಫಸ್ಟ್ ನನ್ನ ಎನ್ನ ಫಸ್ಟ್ ನಿಕ್ಲೆ ಎನ್ನ ಯೂಟ್ಯೂಬ್ ಚಾನಲ್ ತೂದಿತ್ತಿನ ನಿಕ್ಲೆ ಗೊತ್ತಿಪ್ಪು. ಯಾನ್ ಈ ಕಂಡಗೊರ ಬತ್ತಿತ್ತು ಎಂಕ್ಲ ಫ್ರೆಂಡ್ನ ಮದುವೆ ರಿಸೆಪ್ಷನ್ ಇಪ್ಪುನಾಗ ಎಂಕ್ಲು ಬತ್ತಿತ್ತ. ಅಪಗ ನಿಕ್ಲು ತೂನ ನಿಕ್ಲೆ ಗೊತ್ತಾವು. ಆ ಕಂಡ ಅಪಗ ಎಂಚು ಇತ್ತು, ಫುಲ್ ಬರಡ್ಲಾಕ ಆದಿತ್ತು, ದಾಲ ಇಜ್ಜಾಂಡ ಇಟ್ಟು. ಇತ್ತೆ ತೂನಾಗ ಎಂಚುಂಡು ತೂಪರ ನಿಕ್ಲು. ಎಸ್, ತೂಲೆ ಎಂಚ ಉಂಡು. ಯಾನ್ ಬ್ಲಾಗರ ಏರ್ ಬ್ಲಾಗರ್ ಅಂತ ಅರ್ಥ. ಗೈಸ್, ಬಲ್ಲೆಲ್ಲ ಕರ್ಕೊಂಡು ಹೋಗ್ತಿದ್ದಾಳೆ. ಇಲ್ಲಿ ನೋಡು. ಪಾಡ್ಬೋದಿಲ್ಲ. ಇಲ್ಲಿ ನೋಡಿ, ದೆವ್ವದ ಮನೆ. ಜೀತಾ. Guys, busy schedule ಉಂಟು. ಬಲಿ ಪುಂದಿಲ್ಲ ತಿಕ್ಕಿಡು ತಿಕ್ಕಿನತ್ತ. ಬ್ಯುಸಿ ಶೆಡ್ಯೂಲ್ ಇಡೇಟಿಲ್ಲ. ಎಂಕುಲಿ ಮಿನಿ ಬೀಚ್ ತಿಗರ ಪೋಂದಲ್ಲ, because ಮಸ್ತ್ ಎಡ್ಡೆ ಉಂಡುಗೆ. ಐಕ್ ಮಸ್ತ್ ಬೇಲೆ ಉಂಡು. ಮುಲ್ತುರ್ದು ಝೂಮ್ ಅಪ್ಪಜಿ. ಮುಲ್ತುರ್ದು ಎಂಕ್ ಒಂಜಿ ಯೂಟ್ಯೂಬರ್ನ ಮೀಟ್ ಆಯರ ಪೋರುಂಡು. ಅಲ್ತದ ಪೊಪ್ಪನ ಬೇಲಡೆ ಪೋರುಂಡು. ಫೀಸ್ ಚೀಟಿ ಕೊರ್ರೆ. ಓಹೋ, ನಡಪ್ಪ ಒಂದು ಇಲ್ಲ ಗೈಸ್ ನಮ್ಮನ್ನ. ಅವಳು ಗಾಡಿ ಬರಂದ್ರೆ ರೋಡು. ಸೊ ಆಳ್ಬಿರೋ ಬಲ್ತೊಂದು ಬರಂದಿಲ್ಲ ಗೈಸ್ ಅಂಚ. ನಿಜ ತಿನ್ನಿನ ಮತ್ತೆ ಕರಂಡು ಹೊರಣ್ಣೆ. ಸೊ ಅಂದ್ ಪೋಂದಿಲ್ಲ ಎಂಕ್ ಸತ್ತೆ ಇತ್ತೇನೆ ಮೂಜರೆ ಗಂಟೆ. ಎಂಕ್ ಮೂಜರೆ ಗಂಟೆಗೆ ಅಲ್ಪ ಉಪ್ಪೋಡಿತ್ತು ಲಾಲ್ಬಾಗಡ್. ಮೂಜಿ ಗಂಟೆ ಆಯ್ನಿಗೆ. ಓಕೆ, ನಾನು ಅರ್ಧ ಗಂಟೆ ಉಂಡ ಮಾಡ. 4 ಗಂಟೆಗೆ ಎಂಕ್ ಫಾರಮ್ ಹಾಲ್ ಎತ್ತೋಡು. ಯೂಟ್ಯೂಬರ್ ವೆಯ್ಟ್ ಮಂತೊಂದು ಏರಾ ಯೂಟ್ಯೂಬರ್ ಏರಾ ದಿಪ್ಪು? ಎನಿ ಗೆಸಸ್? ನಿಗಲ್ ಕೆಲವು ಗೆಸ್ ಮಂದರೆ ಅತ್ ಕೆಲವು ಒಂಚೂರು ಎರಡು ಮೂರು ಜನ ಪಂತಾರೆ ಅವು ಅಂದು. ಸೊ ಎಲ್ಲದ ಬ್ಲಾಗ್ ನಿಕ್ಲೆ ಗೊತ್ತಾಪ್ ನಾವು ಯೂಟ್ಯೂಬರ್ ಏರ್ ಪಂದಂದು. ಸೊ ಮುಲ್ಪ ನಿಕ್ಲೆಗೆ ಏನೊಂಜಿ ಸೇತುವೆ ತೋರಿಸ್ಪಾವೆ. ತುಲೆ ಪಾಡುಗನ ಮೀನು ಪತ್ತುಗನ. ಹಾಯ್ ಬನ್ನಿ ಗೈಸ್. ಎಸ್, ತುಯಾರತ ಮಿನಿ ಸೇತುವೆ. ನಡತೊಂದು ಪೋಂದಿಲ್ಲ. ಆ ಕೊಡಿ ತೋಜ ಅಲ್ತಿರ್ ನಡತೊಂದು ಬರ್ತೀನಿ. ಎಂಕಿಲ್ಲ ನನಲೇ ಐತದೀಜ. ಮೋಲು ಮಿನಿ ಬೀಚ್ ಬಂದು ಓಟೆ ಮಲ್ಲ ಉಗಾಂಡಾಗಲೇ ತೊಂದು ಪೋಂದಿಲ್ಲ, ದೇವರಿಗೆ ಗೊತ್ತು. ತುಕ ಪೋಯಂಗ್ಸ್ ಫೋಟೋಸ್ ಮತ್ತೆ ಕ್ಲಿಕ್ ಮಾಡ್ತಾ ನಿಕ್ಲ. ಆ ಫೋಟೋ ಕಮ್ಯುನಿಟಿ ಹಿಡಿದು ಯಾರು ತಿಕ್ಕೋ ನಿಕ್ಲೆಗೆ ಐಫೋನ್ದ ಫೋಟೋಸ್. ಛೇ, ನಮ್ಮ ಕೇಪ್ ಎತ್ತುನ್ ಗಾಯ್ಸ್. ಮಾತಾ ಕಿಸೆನೆಲ್ಲ ಖಜಾನೆ ಮಂತಿತ್ತಲ್ಲ ಅಲ್ಲಿ. ಒಂಜಿ ಪವರ್ ಬ್ಯಾಂಕ್ ಉಂಡು, ಬ್ಲೂಟೂತ್ ಉಂಡು, ಬೊಕ್ಕೊಂಜಿ ಸರ್ಪ್ರೈಸ್. ದಾದು? ಹಾಂ, ಎಸ್. ಸರ್ಪ್ರೈಸ್. ಅನಿತಾ, ನೇಮ್ ಪಾಡವ. ತೀರತ ಕಾಸು ಬೊಲ್ಲ ಬೈದ. ಮಸ್ತ್ ಜಾಗ್ರತೆ ಆದಿಪ್ಲಿ. ಬರ್ಸದ ಪೊರ್ತುಡು ಬೊಲ್ಲ ಬರ್ಪುಂಡು. ಸುಮಾರು ನೀರು ಪೋಪುಂಡು. ಜಾಗ ಮಾತಿ ಪೂಜೆ ಅಂಚ. ಬಲೆ ಬಲೆ, ಅದು ತೂಪುನಾಗ ಎಂಕೆ ಪೊಡಿ. ನಾಯಿಲು ಜಾಸ್ತಿ ಇಲ್ಲ ಗೈಸ್. ಹೆಂಗೆ ಪೊಡಿ ಪೂರೆಲ್ಲ ಕೊಂಡ. ಒಂಜಿ ಕೂರೆ ಬುಲ್ತನ್ನ ಮಾತ ಕೂಕ್ರನಕುಲು ಮಾತ ಕೂಕು ಪಣೊಂದುಲ್ಲೆ ಗೈಸ್. ಎಂಕಂತ ದೇರ್ನಜ ಗೊತ್ತು ಜಾಲ ಪಣೊಂದುಲ್ಲ. ಲೆತ್ತರ ಆಂಡಿಗೆ ನಮ್ಮ ಪೋದೆ ತೂಕ ಎತ್ತಿಯಾನ ಇಜ್ಜ ಬಂದಿಂದು. ಬಲೆ ಬಲೆ ಗೈಸ್. ಗೈಸ್, ನಾವು ಫೈನಲಿ ಎತ್ಯ. ತುಲೆ ತುಲೆ, ನಮ್ಮ ಬೀಚ್ ಬೀಚ್ ಏರ ರಿಪೀಟ್ ಮಾಡ್ತಾ. Wow guys, finally ಒಂಜಿ ಮಿನಿ ಬೀಚಿಗೆ ಬರ್ತಾ. ನಮ್ಮ ನಮ್ಮ ಉಳಿಯದಂದು ಒಂಜಿ ನದಿಯ ಎಂಚಿನ ನದಿ. ನಮ್ಮ ಬೋಟ್ ಮಾತ್ರ ತುಲೆ. ಮುಲ್ಪ ಪೋಕ ಬಂದ ಒಂದು ನಾಡ ನಿಗ್ಲೆ ಗೊತ್ತುಂಡೆ. ಹೆಂಗ್ ಸತಿ ನೀರು ತಂದು ತರಿಗೊಂದುಂಡು. ನಿಗ್ಲಿಗೆ ಏನೇನೋ ಸ್ಟೋರಿ ಬಂತೈತ. ಹೆಂಗೆ ನೀರು ಅವು ಸತ್ಯ ಒಂದಿಜ್ಜಿ. ಅವು ತರ ಗುರುಗುರ ಒಂದು ಮೆಂಕಿ ತುಲೆ ಕೊಂಗನಾಕ್ಲು ಬರಂದಿಲ್ಲ. ನೀರು ಮಾತ್ರ ರಟ್ಟ ಒಂದು ಬರಂದಿಲ್ಲ. ಅಕ್ಕಲಿ ಚಂಡಿ ಮುದ್ದೆ ಗಾಯ್ಸ್. ಎಂಕಿಲ್ ವಾ ನೆಟ್ ಜೋರ್ ಬರ್ಸ ಬರ್ತೀನಿ. ನನ್ನ ಅರ್ಥ ಒಂದು ಎಂಕ್ಲೇಗ್ ಆಗ್ಲಿನ ತೂಲೆ ಹಾಕ್ಲೇನು ಒಟ್ಟರೆ ಜೋರ್ ಬರ್ಸಂಡೆ ಚಂಡಿ ಪುಂಡಿ ಎಂಕಿಲ್ ಬಾ. ಏಪ ಇಲ್ಲಡೆ ಬಂದ ಆತಂಡೆ. ಗಂಟೆ 3:45 ಕರಿಂಡೆ. ಎಂಕ್ ನಾಲ್ ಮೂಜಿ ಅರೆ ಕೊಂಚ ಪ್ಲೇಸ್ ನೆಟ್ವರ್ಕ್ ಇಟ್ಟುಂಡೆ. ಪೋಪನ ಬೇಳದಲ್ಲಿ ಪೊಡಿತ್ತು ನಾನು. ಬಟ್ ಎಂದು ಎತ್ತಲಕ್ಕ ತೋಜುಜಿ. ನನ್ನ ಒಂಜಿ ಯೂಟ್ಯೂಬರ್ ಮೀಟ್ ಆಪಿ ಬಂತು 4 ಗಂಟೆಗೆ. ಅವಳ ಮೇ ಬಿ ನನ್ನ ನಾಲರೆ ಅವು ಪಂಡ್ರೆ ಆಪುಜಿ. ನಾಲ್ಕರ 5 ಗಂಟೆ ನಾಪುಂಡ ಅಂದು ಗೊತ್ತುಜ್ಜಿ. ಎಸ್, ನನ್ನ ಆಪುಜಿ ಬ್ಲಾಗ್ ಅನ್ಪರೆ ಓಲ್ಡ್ ಡೆಡ್ ಎಂಚಿನ ಗೈಸ್. ಮೋಲು ಎಣ್ಣೆ ಕಿದೆಕ್ಕೆಲ್ಲ ತೊಂದು ಬೈದಿಲ್ಲ ಕಾತುಂಡು. ಕಿದೆ ಎಡ್ಡೆ ಪುನಾಂಡ ಒಂದು ಐದು ಕಡೆ ಉಂಡು. ಎನ್ನ ಚಪ್ಪಲ್ ಪ್ಯಾಂಟ್ ಮಾತು ನಾಯಿರ್ದು ಕಡ್ಡೆ ಹತ್ತಿನ ಮಾರೆ. ಅಲ್ಲೆಂಚುಲಿ ಬೋರಿ ಬಸಾಲಕ ಬೋಂದುಲ್ಲಲ್ಲ ಅಲ್ಲಿ ಕೇಟಗೇರಿ ಜನಕ್ಲಕ ಪ್ಯಾಂಟ್ ಚಂಡಿ, ಅಂಗಿ ಚಂಡಿ, ಮಾತ ಚಂಡಿ. ಮೂಲು ತೂಲೆ ಗೈಸ್, ಮಲ್ಲ ಒಂಜಿ ಬೃಹತ್ ಪರ್ವತಗೆ ಮಿತ್ತಾರಲ ಕಾತುಂಡು. ಎಂಕುಲು ಎಂಕುಲು ರಡ್ಡ್ ಜನ ಒರಿದ. ಆಲ್ ಪೋಯಿನಿ, ಆಲ್ ಪಿಂಕನ್ ಗಾಳಿ ಪೊಗ್ಗಿಲಕ ಪೋಯಿನಿ. ಇಂದೆ ತೋಡು ತೋಡು, ತೋಡಿನಲ್ಲಿ ಮುಗುಡು, ಮುಗುಡಿನೊಳಗೆ ಮಾಸ ಅದೇ. ಪಾಪ ಪಾಪ ಪಾಪರ ಪಪ್ಪ ಪಾಪರ ಪಪ್ಪ ಪಾಪರ ಪಪ್ಪ. ಅಲೆಂದಿಲ್ಲ ಅಲ್ಪ ಅಲ್ಲಿ. ಎಂಕ್ಲ ಮಲ್ಲ ಕಾಡಿಗ್ ಬೇಂಟೆಗ್. ಹಾಂ, ಬೇಂಟೆ ಅನ್ಬೇರತ, ಬೇಂಟೆ ಅನ್ಬೇರೆ. ದಾದನ ಪ್ರಾಣಿಲೇನು ಪತ್ತೆರ ಇಲ್ಲ ಕಾತು, ಬೇಟೆಗೆ ಪೋಯಿಲ್ಲ ಕಾತುಂಡು. ಹಾಂ, ಬೋಂಟೆ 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 ಗೈಸ್, ಬೋಂಟೆ ಬೋಂಟೆ. ಅದೇ. ಹಾಂ ಹಾಂ, ಆಯ್ಪನ್ ಅಲ್ಲ, ಬತ್ತಾರ ತುಲೆ ಅಲ್ಲ ನರಕದನ್ನ. ಎಸ್, ಪೋಂದುಲ್ಲ. ಒಂಜಿ ಹೇರ್ ಆಯಿಲ್ದ ರಿವ್ಯೂಲ ಕೊರ್ರೆ ಇತ್ತುಂಡು. ತೂವರ್ ನಿಕುಲು ಮಾತ ವೀಡಿಯೋ ಮಂತಲಾಂಡ್ ಎಲ್ಲ ನಿಕ್ಲಿಗೆ ಆ ವೀಡಿಯೋ ತೂಯರ ತಿರ್ಕೊಂಡು. ಸೊ ಮಸ್ತ್ ಚಂಡಿ ಪುಂಡಿ ಅದು ಎಂಚಲ ಆಂಡ್. ಇತ್ತ ಒಂಜಿ ಪ್ಲಾನ್ ಕ್ಯಾನ್ಸಲ್ ಮಂತೆ ಪೋಪನೆ ಬೇದಡೆ ಪೋಪು ನೀನು ಬರ್ಸ ಬತ್ತಿನ ದಾವರ. ಯೂಟ್ಯೂಬರ್ ಕಾತೊಂದುಲ್ಲೆದಾನ. ಬಲೆ ಪೊಯ್ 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 ತಿರ್ಗೆಲ್ಲದ ವ್ಲಾಗ್.